ಹಾಯ್ ಸೊಲ್ಮೆಲ್ ಮಾತ್ರೆಗ್ಲಾ ಎಂಚೊಲ್ಲರ್ ಮಾತೆರ್ಲ ಯಾನ್ ಮಸ್ತ್ ಸಮಯರ್ದ ಬೊಕ್ಕ ಇನಿ ವೀಡಿಯೋ ಪಾಡೊಂದುಲ್ಲೆ ಸುಮಾರು ಸಮಯ ಆಂಡ್ ಕೆಲವು ತಿಂಗೊಲೇ ಕರಿಡ್ ತೋಜೋಡು ದಾಯೆ ಪಾಡೊಂದಿಜ್ಜಿ ಪಂಡ ಯಾನ್ ಇತ್ತೆ ಜಾಬ್ ಪೋವೊಂದುಲ್ಲೆ ಅಂಚಾದ್ ಎಂಕ್ ಜಾಬ್ ಪೋಪುನೆಡ್ದಾದ್ ಒಂಜಿ ಚೂರು ಪುರ್ಸೊತಿಜ್ಜಿ ಫುಲ್ ಬ್ಯುಸಿ ಆದ್ ಪೋತೆ ಲೈಫ್ಡ್ ಬೊಲ್ಪಗ್ ಒಂದು 8:30ಕ್ ಇಲ್ಲ ಪಿದಾಡ್ದ್ ಪೋಂಡ ರಾತ್ರೆ ಎತ್ತುನಗನೆ ಲೇಟ್ ಆಪುಂಡು ಬೊಕ್ಕ ಬತ್ತುದು ಇಲ್ಲದ ಬೇಲೆ ಇಪ್ಪುಂಡತೆ ಎಂಕ್ ಗಂಜಿ ಕಜಿಪು ಮಲ್ಪೊಡು ಅವೆಡ್ದ್ ಬೊಕ್ಕ ಇಲ್ಲದ ಬೇಲೆ ಜೋಕುಲ್ನ ಅಂದ್ ಪೂರ ಆದನಗ ಸಾಕೋ ಸಾಕಾದ್ ಪೋದಿಪ್ಪುಂಡು ಬೊಕ್ಕ ಹೊರಗೆ ಅಟ್ಟಿಜ್ಜಿ ಎಪ್ಪು ಕಾಪುಲ ಕೂಡ ಎಲ್ಲ ಕಾಂಡೆ ಬೇಗಲ ಕೊಡತ ಡ್ಯೂಟಿ ಪೋಡತ ಅಂದುವೇ ಇಪ್ಪುಂಡು. ಸೊ ಏನಕ್ಕೆ ವೀಡಿಯೋ ಮಲ್ಪುಜಿನಿಜ್ಜಿ ಕೆಲವು ಸಲ ಟೈಮ್ ದಾಲ ಪಿದ ಇಂಚ ಫಂಕ್ಷನ್ ಪೂರ ಪೋಂಡ ವೀಡಿಯೋ ಮಲ್ತಿಪ್ಪೆ ಆಂಡ ಅವನೆ ಎಡಿಟ್ ಮಲ್ಪರೆ ಎಂಕ್ ಟೈಮೇ ಯಾವುಜಿ ಅಂಚಾದ್ ಪೂರ ಬಾಕಿ ಆತುಂಡು. ಇಂದೆತ ತೂವೊಲಿ ಎಂಕ್ಲ ಇನಿ ಕುಡ್ಲಗ್ ಬತ್ತದ ಎಂಕ್ಲ ಕುಡ್ಲಗ್ ದಾಯೆ ಬತ್ತದ ಪಂಡ ಎನ್ನ ಯಜಮಾನ್ರನ ಅಣ್ಣನ ಇಲ್ಲಲ್ ಪೂಜೆ ಉಂಡು. ಅಂಚ ಮುಲ್ಪ ಇತ್ತೆ ಪೂಜೆ ಪೂರ ಮುಗಿದು ಕೂಡ ಎಂಕ್ಲ ಇಲ್ಲಗ್ ಪೋನಾಗ ಜೋಕುಲು ಹಠ ಮಲ್ಪೆರೆ ಸುರು ಮಲ್ತೆರ್ ಬೀಚಿಗೆ ಪೋಯಿ ಬೀಚಿಗೆ ಪೋಯಿ ಕುಡ್ಲಗ್ ಪೋಪುನ ಪಂಡಾಗ್ಲೆ ನೆನಪಾಪುನೆ ಬೀಚಿದ ಬೊಕ ಎಂಕ್ಲ ಕುಡ್ಲಗ್ ನೆನಪುಲಕ ಪೋದು ಬರ್ರ ಆಪುಜತೆ ಎಂಕ್ಲ ಬೇಲಡ್ ಇಪ್ಪುನಗ ಅಪರೂಪಗ್ ಎಂಕ್ಲ ದಾದಾಂಡಲ ಇಂಚ ಫಂಕ್ಷನ್ ಫ್ಯಾಮಿಲಿ ಫಂಕ್ಷನ್ ಈ ಥರ ಮಾತ್ರ ಕುಡ್ಲಗ್ ಬರ್ಪುನ. ಅಂಚಾದ್ ಸುಮಾರು ಸಮಯರ್ದ್ ಬೊಕ್ಕ ಒಂದಿತ್ತೆ ಕುಡ್ಲಗ್ ಬತ್ತ ಎಂಕ್ಲ. ಅಂಚ ಜೋಕ್ಲೆಗ್ ಬೀಚಿಗೆ ಪೋಯಿ ಪಂಡ್ದ್ ಆಸೆ ಆಂಡ್ ಪಂಡದ್ ಎಂಕ್ಲಿತ್ತೆ ಸೋಮೇಶ್ವರ ದೇವಸ್ಥಾನಗ್ ಬತ್ತದ ಎಂಕ್ಲ. ಮುಲ್ಪ ಸೋಮೇಶ್ವರ ದೇವಸ್ಥಾನಗ್ ಬತ್ತಲೆಕಲ ಆಪುಂಡು ಎಂಕ್ ಅಂಚನೆ ಜೋಕ್ಲೆಗ್ ಬೀಚ್ ಲೆತ ಪೋದು ಒಂಚೂರು ನೀರು ಗೊಬ್ಬದ ಲೆತ ಪೋಯಿಲೆಕಲ ಆಪುಂಡು ಪಂಡದ್ ಬತ್ತದ ಎಂಕ್ಲ. ಬೊಕ್ಕ ಯಾನೊಂದು ಫಸ್ಟ್ ಟೈಮ್ ಸೋಮೇಶ್ವರ ದೇವಸ್ಥಾನಗ್ ಬರೊಂದುಲ್ಲ ಐನ ನೆಕ್ ದುಂಬು ಬತ್ತುಜಿ ಎಂಕ್ಲ ಒರ ತೂವೊಡುಂದು ಆಸೆ ಇತ್ತುಂಡು. ಅಂಚ ಇತ್ತೆ ಬೆರ್ಲೆತೋ ಬತ್ತೆರ್ ಎಂಕ್ಲ ಇತ್ತೆ ತೂವೊಲಿ ದೇವಸ್ಥಾನಗ್ ಎತ್ತುದ. ಅಂಚನೆ ಮುಲಿತ್ತೆ ಯಜಮಾನ್ರು ಜೋಕುಲು ಪೂರ ದುಂಬು ಪೋವೊಂದುಲ್ಲೆರ್ ಯಾನ್ ಇತ್ತೆ ಅಗ್ಲ ಪಿರಾವುಡೆ ಪೋವೊಂದುಲ್ಲೆ ವೀಡಿಯೋ ಮಲ್ತೊಂದು. ಸೊ ಮುಲ್ಪ ಇತ್ತೆ ತೂವೊಲಿ ದೇವಸ್ಥಾನದ ಸ್ಟೆಪ್ ಬರ್ತೊಂದು ಎಂಕ್ಲ ಪೋವೊಂದುಲ್ಲ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆವೊಂದುಂಡು ಎಂಕ್. ದಾದನ ದೇವಸ್ಥಾನ ಪೋಪುನ ಒಂತೆ ಪೊರ್ತು ದೇವಸ್ಥಾನ ಕುಲ್ಲುದು ಪೂಜೆ ಪೂರ ಮಲ್ಪದು ಬರ್ಪುನ ಅವ್ವರ ದಾದೋ ಒಂಜಿ ಮನಸ್ಸಿಗೆ ಮಸ್ತ್ ನೆಮ್ಮದಿ ಆಪುಂಡು ಎಂಕ್. ಅವ್ಲ ಯಾನ್ ಮಸ್ತ್ ಸಮಯ ಆಸೆ ದೀರ್ದು ಇನಿ ಈ ದೇವಸ್ಥಾನಗ್ ಬರೊಂದುಲ್ಲೆ ಆತ. ಅಂಚಾದ್ ದಾದನ ಮಸ್ತ್ ಖುಷಿಲ ಆವೊಂದುಂಡು ಎಂಕ್. ಜೋಕ್ಲೆಗಂತೂ ಎಂಚಾತುಂಡು ಪಂಡ ದಾದೋ ಒಂಜಿ ಸ್ವರ್ಗ ತಿಕ್ಲೆಕ ಆತುಂಡು ಆತ್ ಖುಷಿಟ್ ಲಗ್ ಲಗ್ ಅಂತೂ ದುಂಬು ದುಂಬು ಬಲ್ತೊಂದುಲ್ಲೆರ್ ಅಚ್ಚು ಪೂರ ಕೈಕೇ ತಿಕ್ಕೊಂದಿಜ್ಜಿ ಎನ್ನ ಐನಾಡ್ ದುಂಬೆ ತೂಲೆ ಮೂಲು ಎನ್ನ ಎಡೆಟ್ಟೆ ನೂರ್ದು ಎಂಚಾಲ ಬಲ್ತುದಾಂಡ್ ದುಂಬುಗು ವೀಡಿಯೋಗ್ ಬಲ ಪಂಡ ಆಯೆ ವೀಡಿಯೋಗ್ಲ ಬರೋಂದಿಜ್ಜಿ ಬೊಕ್ಕ ಎನ್ನ ಕೈಕ್ಲ ತಿಕ್ಕೊಂದಿಜ್ಜಿ ಐನ ಪೊಪ್ಪನೊಟ್ಟಿಗೆ ಬಲ್ತಿ ಬಲ್ತೊಂದುಲ್ಲೆ ದುಂಬು ಪಿರವು ಕುಡ ಬಸ್ ತಿರ್ಗ್ ತೂವೊಂದುಲ್ಲೆ ಅಮ್ಮ ಉಲ್ಲೆರ ಅತ್ತ ಅಮ್ಮ ಬಾಕಿ ಆತೇರ ಪಂಡದು. ಆಂಡ ಈ ಜೋಕುಲ ದಾದ ಪೋಡಿಗೆ ಆಪುನ ಪಂಡ ಓಲಾಲ್ನ ಪೋನಾಗ ಉಂಡತೆ ಈ ಗೊತ್ತು ಜನ ಜನಕುಲು ನಡುಟೆ ಪೂರ ಪೋನಾಗ ಓಲೆಗ್ಲು ನುರ್ಗೊಂದು ನುರ್ಗೊಂದು ತಪ್ಪೊಂದು ಪೋಪೆರ ಪಂಡದು ಅವೇ ಪೋಡಿಗೆ ಆಪುನ. ಆಂಡ ಅಚ್ಚಿನ ಒಂಜಿ ಧೈರ್ಯ ಉಂಡು ಎಂಕ್ ದಾಯೆ ಪಂಡ ಆಯಗ್ ಏನಾರು ಜಾಸ್ತಿ ಆಯಗ್ ಪೋಡಿಗೆ ಎಂಚ ಪಂಡ ಓಲಾಲ್ನ ಪಪ್ಪ ಬುಡ್ದು ಪೋಪೆರ ಅಮ್ಮ ಬುಡ್ದು ಪೋಪೆರ ಪಂಡದು ಒಂಜಿ 10 ಸಾರಿ ತಿರ್ಗ್ ತಿರ್ಗ್ ತೂವೆ ಎಂಕ್ಲೇನು. ಅಂಚ ಒಂಜಿ ಧೈರ್ಯ ಆಯನ ಮಿತ್ತ್ ಎಂಕ್. ಸೊ ಇತ್ತೆ ತೂವೊಲಿ ಎಂಕ್ಲೆ ದೇವಸ್ಥಾನದ ಉಲಾಯಿ ಬತ್ತದ ಬತ್ತದ ಎಂಕ್ಲೆ ದೇವಸ್ಥಾನ ಸುತ್ತ ಪ್ರದಕ್ಷಿಣೆ ಪಾಡೊಂದುಲ್ಲ. ಬೊಕ್ಕ ಮುಲ್ಪ ತೂವೊಲಿ ಎಂಕ್ಲಿತ್ತೆ ದೇವಸ್ಥಾನದ ಉಲಾಯಿ ಪೋದು ವೀಡಿಯೋ ಮಲ್ಪಲೆಗ್ ಇಜ್ಜಿ ಮೂಲು ವೀಡಿಯೋ ಅಲೌಡ್ ಇಜ್ಜಿ. ಅಂಚಾದ್ ಜಸ್ಟ್ ಏನ್ ಪ್ರದಕ್ಷಿಣೆ ಪಾಡ್ನಗ ನಿಕ್ಲೆಗ್ ವೀಡಿಯೋ ಮಲ್ತ್ ತೋಜವೊಂದುಲ್ಲೆ. ಇತ್ತೆ ಮುಲ್ಪ ತೂವೊಲಿ ಎಂಕ್ಲೆತ ದೂರ ಪೋವೊಂದುಲ್ಲ ಪಂಡ ಮುಲ್ಪ ಎಂಕ್ಲ ತೂವೊಲಿ ಏನಿತ್ತೆ ಸೋಮೇಶ್ವರ ಬೀಚ್ ನಿಕ್ಲೆಗ್ ಸುತ್ತ ತೋಜವೊಂದುಲ್ಲ ಒಂಜಿ ರೌಂಡ್. ಮುಲ್ಪ ಇತ್ತೆ ಎಂಕ್ಲ ಪರಶುರಾಮನ ಗುಡಿತ್ತ ಅಲ್ಪ ಉಂತುದು ನಿಕ್ಲೆಗ್ ಸೋಮೇಶ್ವರ ಬೀಚ್ ತೋಯ್ಪವೊಂದುಲ್ಲ. ಮುಲ್ಪರ್ದ್ ಉಂದು ಪಂಡ ಎತ್ತರದ ಪ್ಲೇಸ್ ಉಂಡತೆ ಅಂಚಾದ್ ಮುಲ್ಪರ್ದ್ ನಮ್ಕುಂಡತ ಫುಲ್ ಬೀಚ್ ಏತ್ ಶೋಕು ತೋಜುಂಡು ಪಂಡ ವಾವ್ ರಡ್ಡ್ ಕಣ್ಣು ಯಾವುಜಿ ಆತ್ ಸೂಪರ್ ಉಂಡು ಈ ದೃಶ್ಯ. ತೂಲೆ ಮುಲ್ಪ ತೂವೊಲಿ ಏತ್ ದೂರ ಕಣ್ಣು ತೂ ನಮ್ಮ ದೃಷ್ಟಿ ಪಾಡ್ ತೂಂಡಲ ನಮ್ಗೆ ಫುಲ್ ನೀರೇ ತೋಜುನು. ಉಂದೆನ್ ಬತ್ತುದು ಮುಲ್ಪ ಉಂತುದು ತೂಂಡನೆ ಒಂಜಿ ಖುಷಿ ಮೊಬೈಲ್ಡ್ ತೂಪುನ ಹಿಡ್ದಲ. ಅಂಚನೆ ನಮ್ಮ ಇತಿಹಾಸದ ಪ್ರಕಾರ ಈ ದೇವಸ್ಥಾನನು ಕಟ್ಟುದನೆ ಅಲೋಪ ಡೈನಾಸ್ಟಿ ಪಂಡ ಅಲೋಪ ರಾಜೆ 10ನೇ ಶತಮಾನೊಡು ಈ ಒಂಜಿ ದೇವಸ್ಥಾನನು ಕಟ್ಟುದಿರು ಪಂಡ್ದ್ ಪನ್ಪೆರ್. ಅಂಚನೆ ಐರ್ದ್ ಬೊಕ್ಕ ಈ ದೇವಸ್ಥಾನದ ರಿನೋವೇಷನ್ ಆಯಿನ 15ನೇ ಶತಮಾನೊಡುಗೆ ವಿಜಯನಗರದ ರಾಜೆ ಇಮ್ಮಡಿ ದೇವರಾಜನ ಕಾಲೊಡು ಪಂಡ್ದ್ ಪನ್ಪೆರ್. ಬೊಕ್ಕ ಈ ದೇವಸ್ಥಾನ ಉಂಡತೆ ಇದಕ್ಕೆ ರುದ್ರಪಾದ ಕ್ಷೇತ್ರ ಅಂದ್ ಪುದರ್ ಉಂಡು. ದಾಯೆಗ್ ಈ ದೇವಸ್ಥಾನಗು ರುದ್ರಪಾದ ಕ್ಷೇತ್ರ ಪಂಡ್ದ್ ಪನ್ಪೆರ್ ಪಂಡ ಮುಲ್ಪ ಉಂಡತೆ ಪಿತೃಕಾರೊಲೆಗ್ ಉಂದು ಮಲ್ಪಯರ ಎಡ್ಡೆ ಪ್ರಾಶಸ್ತ್ಯವಾಯಿನ ವಂಚಿನ ಒಂಜಿ ಜಾಗ ಅಂದ್ ಪನ್ಪೆರ್. ನೆಕ್ಕ್ ಬೋಡಾದ್ ಮುಲ್ಪ ಸಪರೇಟ್ ಜಾಗ ಮಲ್ತುದೆರ್. ಅಂಚನೆ ಮುಲ್ಪ ಏರ್ ಬೋಡಂಡಲ ಬತ್ತುದು ಪಿತೃಕಾರೊಲೆನ ಮಲ್ಪವೊನೊಲಿ. ಅಂಚನೆ ಮುಲ್ಪ ಸುಬ್ರಹ್ಮಣ್ಯ ಸ್ವಾಮಿ ಬೊಕ್ಕ ರಕ್ತೇಶ್ವರಿ ದೈವ ಬೊಕ್ಕ ನಾಗಬನ ಪೂರ ಉಂಡು. ಅಂಚನೆ ಮುಲ್ಪ 5 ದುರ್ಗೆಲೆನ ಆರಾಧನೆ ಮಲ್ತೊಂದುಲ್ಲೆರ್. ಅವೆಟ್ ಅಗ್ನಿದುರ್ಗ, ಜಲದುರ್ಗ, ವನದುರ್ಗ, ಮೂಲದುರ್ಗ, ಅಗ್ರದುರ್ಗ ಪಂಡುದು ಇಂದೆನ್ ಪೂರ ವೀಡಿಯೋ ಮಲ್ತ್ ತೋಜಾರೆ ಎಂಕ್ ಆವೊಂದಿಜ್ಜಿ. ಸೊ ಯಾನ್ ಖಂಡಿತ ನೆಕ್ಸ್ಟ್ ಟೈಮ್ ಏಪಾಂಡಲ ಈ ದೇವಸ್ಥಾನಕ್ಕೆ ಬನ್ನಗ ಯಾನ್ ಕಂಪ್ಲೀಟ್ ದೇವಸ್ಥಾನದ ಸುತ್ತ ನಾಗಬನ ಪೂರ ಉಂಡತ್ತೆ ಅವೆನ್ ಪೂರ ಏನು ವೀಡಿಯೋ ಮಲ್ತ್ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪೆ. ಇತ್ತೆ ತೂವೊಲಿ ಎಂಕ್ಲ ಬೀಚ್ ದಡೆ ಬತ್ತದ ಮುಲ್ಪ ತಿರ್ತಿತ್ತೆ ಜೋಕ್ಲು ನೀರ್ಡ್ ಗೊಬ್ಬೊಂದುಲ್ಲೆರ್ ಅಂಚನೆ ಆರ್ನ ಜೋಕ್ಲ್ನ ಕೈತಲ್ಪ ಆರ್ ಉಂತೊಂದೆರ್. ಜೋಕ್ಲೆನ್ ಏತ್ ಜಾಗ್ರತೆ ಮಲ್ತಲೆ ಯಾವ ಜೊತೆ ಅಂಚ ಯಾನಿತ್ತೆ ಜಸ್ಟ್ ಬಂಡೆಕಲ್ಲದ ಮಿತ್ತ್ ಉಂತುದು ಜಸ್ಟ್ ಒಂಜಿ ರೌಂಡ್ ನಿಕ್ಲೆಗ್ ವೀಡಿಯೋ ಮಲ್ತ್ ತೋಜಾವೊಂದುಲ್ಲೆ. ಎಂಕ್ಲೆತ್ತೆ ಇಡೆ ಬತ್ತದ ಮಸ್ತ್ ಪೊರ್ತಾತುಂಡು. ನನ ಇತ್ತೆ ಎಂಕ್ಲ ಪಿದರೋಡು ದಾಯೆ ಪಂಡ ಬಯ್ಯಾವೊಂದು ಬತ್ತು ನನಗೆ ಇಲ್ಲಗ್ ಕತ್ತಲೆ ದುಂಬು ಇಲ್ಲಗ್ ಎತ್ತೋಡು ಬೊಕ್ಕ ಇಲ್ಲ ಪೋಯಿ ಬೊಕ್ಕ ಇಲ್ಲದ ಬೇಲೆ ಎಂತ ಇಪ್ಪುಂಡೆ ಬೊಕ್ಕ ಎಲ್ಲ ಜೋಕ್ಲೆ ಶಾಲೆ ಉಂಡು ಎಂಕ್ ಡ್ಯೂಟಿ ಪೇರುಂಡು ಆರೆಗ್ಲ ಕೆಲಸ ಉಂಡು. ಸೊ ಅಂಚಾದ್ ನನ ಇತ್ತೆ ಎಂಕ್ಲ ಇಲ್ಲಗ್ ಪಿದಡುವ ನೆಕ್ಸ್ಟ್ ವೀಡಿಯೋಡು ನಮ್ಮ ತಿಕ್ಕುಕ. ಅಂಚಾದ್ ಇನಿ ಈ ವೀಡಿಯೋ ಇಡೆ ಮುಗಿತೊಂದುಲ್ಲೆ. ನೆಕ್ಸ್ಟ್ ವೀಡಿಯೋಡು ತಿಕ್ಕುಕ. ಅಡೆ ಮುಟ್ಟ ಕಾತೊಂದು ಪ್ಲೇ. Take care. Bye bye.